ಸೊಲ್ಮೆಲು ನಮ್ಮಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತೆ ಇನ್ನಿತ ಮಲ್ಲ ಸುದ್ದಿಲು ಪೊಂಜೋ ಪ್ರಾಧ್ಯಾಪಕಿನ ಮಾನ ಮರ್ಯಾದೆ ದೆಪ್ಪುನಂಚ ಕೀಳುಮಟ್ಟದ ಪೋಸ್ಟರ್ ಅಂಟಾದ ಮಾನಸಿಕ ಉಪದ್ರ ಬಂಟ್ವಾಳ ಎಸ್ವಿಎಸ್ ಕಾಲೇಜ್ದ ಸಂಚಾಲಕಿಯರು ಪ್ರಾಧ್ಯಾಪಕಿಯರು ಇಂಚ ಮೂವೇರ್ನ ಬಂಧನ ಒಮೆಗಾ ಆಸ್ಪತ್ರೆದ ಡಾಕ್ಟರ್ ಕೆ ಮುಕುಂದರೆಗ್ಗ ಕುಡ್ಲಡು ಪೌರತಮ್ಮನ ಮೆಚ್ಚುಗೆದ ಮರ್ಯಾದೆ ವೈದ್ಯಕೀಯ ಸೇವೆಗೆ ಎಡ್ಡೆ ಮರ್ಯಾದೆ ವೈದ್ಯ ಬೇಲೆಡು ಸಮಾಜ ಸೇವೆ ಮಲ್ಪರೆ ಅವಕಾಶ ಡಾಕ್ಟರ್ ಸಿಎನ್ ಮಂಜುನಾಥ್ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ವರ್ಷಾದಿ ಉಚ್ಚಯ ಜಾತ್ರೆದ 7ನೇ ದಿನ ಪಗೆಲ ತೇರ್ದ ವಿನೋದನ ಕುಡ್ಲಾ ತಾಲೂಕುದ ಉಳ್ಳಾಲ ಹೋಬಳಿ ಬಂಟ್ವಾಳ ತಾಲೂಕುದ ಮುಡಿಪು ಹೋಬಳಿ ಸೇರ್ದು ಅಧಿಕೃತವಾದ ಸಾರ್ನ ಉಳ್ಳಾಲ ತಾಲೂಕು ನಾಟೆಕಲ್ಲಡು ತಾಲೂಕು ಆಫೀಸ್ ವಾರ್ತೆದ ವಿವರ ಪೊಂಜೋ ಪ್ರಾಧ್ಯಾಪಕಿ ಒರ್ತಿಗೂ ಕೀಳುಮಟ್ಟದ ಭಾಷೆಡು ಬೊಕ್ಕ ಮಾನ ಮರ್ಯಾದೆ ದೆಪ್ಪುನಂಚ ಓಲೆ ಬರೆದು ಸಾರ್ವಜನಿಕ ಜಾಗಿಲೆಡು ಪೋಸ್ಟರ್ ಅಂಟಾದು ಉಪದ್ರ ಕೊರೊಂದಿತ್ತಿನ ಮೂವೆರೇನು ಕುಡ್ಲದ ಪೊಲೀಸರು ಪತ್ತದಿರು ಬಂಟ್ವಾಳ ಎಸ್ವಿಎಸ್ ಕಾಲೇಜ್ದ ಸಂಚಾಲಕಿಯರು ಬೊಕ್ಕ ಪ್ರಾಧ್ಯಾಪಕಿಯರಾಯ್ನ ಪ್ರಕಾಶ್ ಶೆಣೈ ಪ್ರದೀಪ್ ಪೂಜಾರಿ ಬೊಕ್ಕ ತಾರನಾಥ ಬಿಎಸ್ ಶೆಟ್ಟಿ ಬಂಧನ ಆಯ್ನ ಆರೋಪಿಲಾದುಲ್ಲೆರು ಪ್ರಾಧ್ಯಾಪಕಿ ಬಗೆಟ್ ಕೀಳುಮಟ್ಟದ ಭಾಷೆಡು ಬೊಕ್ಕ ಮಾನ ಮರ್ಯಾದೆ ದೆಪ್ಪುನಂಚ ಓಲೆ ಬರೆದು ಸಾರ್ವಜನಿಕ ಜಾಗೆಡು ಪೋಸ್ಟರ್ ಅಂಟಾದು ಉಪದ್ರ ಕೊರೊಂದಿತ್ತಿನ ಕೇಸಿಗೂ ಸಂಬಂಧಪಟ್ಟದು ಬಂಟ್ವಾಳ ಎಸ್ವಿಎಸ್ ಕಾಲೇಜು ಸಂಚಾಲಕಿಯರು ಬೊಕ್ಕ ಇರುವೇರು ಪ್ರಾಧ್ಯಾಪಕಿಯರೇನು ಕುಡ್ಲಾ ನಗರ ಪೊಲೀಸರು ಬಂಧನ ಮಲ್ತಿದರು 44 ವರ್ಷದ ಪ್ರಕಾಶ್ ಶೆಣೈ 36 ವರ್ಷದ ಪ್ರದೀಪ್ ಪೂಜಾರಿ ಬೊಕ್ಕ 32 ವರ್ಷದ ತಾರನಾಥ ಬಿಎಸ್ ಶೆಟ್ಟಿ ಬಂಧನ ಆಯ್ನ ಮೂವೇರ ಆರೋಪಿಲು ಬಂಟ್ವಾಳದ ಎಸ್ವಿಎಸ್ ಕಾಲೇಜ್ ಆಡಳಿತ ಮಂಡಳಿ ಬೊಕ್ಕ ಶಿಕ್ಷಕ ವೃಂದ ನಡುತ್ತ ಪ್ರಾಧ್ಯಾಪಕಿಯರನ್ನ ಬೇಲೆದ ದೀಪುನ ಬೊಕ್ಕ ಆಡಳಿತ ವಿಚಾರದ ಓದಂಟೆಡ್ ಕಾಲೇಜಿದ ಪೊಂಜೋ ಪ್ರಾಧ್ಯಾಪಕಿಗೂ ಎದುರಾದ ಮರ್ಯಾದೆ ದೆಪ್ಪುನಂಚಿನ ಓಲೆನು ಪೋಸ್ಟರ್ಲೇನು ತಯಾರು ಮಲ್ತದು ಪೋಸ್ಟುಡು ಒಟ್ಟುಗು ಬೇಲೆ ಮಲ್ಪನ ಪ್ರಾಧ್ಯಾಪಕಿಯರಿಗೂ ಕಾಲೇಜ್ ಪ್ರಿನ್ಸಿಪಾಲರಿಗೂ ಬರವು ಇಲಾಖೆದ ಮಿತ್ತ ಮಟ್ಟದ ಅಧಿಕಾರಿಗಳಿಗೂ ಕಡಪುಡ್ದು ಮರ್ಯಾದೆ ದೆತ್ತಿನ ಜೀವ ದೆಪ್ಪುವಾದ ಪೋಡಿಪಾಯಿನ ಬೊಕ್ಕ ಮಾನಸಿಕ ಉಪದ್ರ ಕೊರೊಂದಿತ್ತಿನ ಕೇಸಿಗೂ ಸಂಬಂಧಪಟ್ಟಿನಂಚ ಪೊಂಜೋ ಪ್ರಾಧ್ಯಾಪಕಿ ಪೊಂಜೋ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊರ್ದಿತ್ತೆರು ಈ ಪೊಂಜೋ ಪ್ರಾಧ್ಯಾಪಕಿನ ಮೊಬೈಲ್ ನಂಬರ್ ಬೊಕ್ಕ ಇಮೇಲ್ ಐಡಿನು ಪಾಡ್ದು ಹೇಸಿಗೆಯಾದ ಬರೆದು ಪೋಸ್ಟರ್ಲೇನು ತಯಾರು ಮಲ್ತದು ಸುಳ್ಯ ಸುಬ್ರಹ್ಮಣ್ಯ ಸಂಪಾಜೆ ಮಡಿಕೇರಿ ಮೈಸೂರು ಚಿಕ್ಕಮಗಳೂರು ಮೂಡಿಗೆರೆ ಬಾಳೆಹೊನ್ನೂರು ಎನ್ಆರ್ಪುರ ಶಿವಮೊಗ್ಗ ಇಂಚಿತ್ತಿ ಸಾರ್ವಜನಿಕ ಪಾಯಿಂಕಾನೆಲೆಡು ಅಂಟಾದಿತ್ತದು ಇಂದೇನು ತೂಯಿನ ಸಾರ್ವಜನಿಕರು ಪೊಂಜೋ ಪ್ರಾಧ್ಯಾಪಕಿಗೂ ಫೋನ್ ಮಲ್ತದು ಬೊಡ್ಚಾಂದಿನ ಮಾತ ಹೇಸಿಗೆ ಪಾತೆರ್ದು ಮಾನಸಿಕ ಉಪದ್ರ ಕೊರೊಂದಿತ್ತೆರು ಆರೋಪಿಲೆಡು ಪ್ರದೀಪ್ ಪೂಜಾರಿ ಮಿತ್ತು ಈ ದುಂಬು 2018 ಕಾಲೇಜ್ ಪ್ರಾಧ್ಯಾಪಕಿ ಒರ್ತಿನ ಮಾನದೆಪ್ಪರೆ ಪ್ರಯತ್ನ ಮಲ್ತಿನ ಕೇಸುಂಡು ಈ ಕೇಸುಡ್ಲ ನನ್ನಲ ಪಾಕಜನ ಇತ್ತದು ಅಕ್ಲಿನ ನಾಡುಪತ್ತನ ಕಾರ್ಯ ದುಂಬರಿದನು ಆರೋಪಿಲಿಡ್ದು ಮೂಜಿ ಮೊಬೈಲ್ ಫೋನ್ಲೇನು ಸ್ವಾಧೀನಗುದ್ದೆತ್ತೊಂದುಂಡು ಸುಮಾರು 1 ವರ್ಷಗಳ ಕಾಲ ಈ ರೀತಿ ನೋವನ್ನು ಅವರು ತಡ್ಕೊಂಡು ಕಡೆಗೆ ಕರ್ನಾಟಕ ರಾಜ್ಯದ ಕರಾವಳಿ ಭಾಗದ ಮತ್ತು ಸುತ್ತಮುತ್ತಲ ಪ್ರದೇಶಗಳಾದ ಸುಳ್ಯ ಸುಬ್ರಹ್ಮಣ್ಯ ಸಂಪಾಜೆ ಮಡಿಕೇರಿ ಮೈಸೂರು ಚಿಕ್ಕಮಗಳೂರು ಮೂಡಿಗೆರೆ ಬಾಳೆಹೊನ್ನೂರು ಎನ್ಆರ್ಪುರ ಶಿವಮೊಗ್ಗ ಈ ಎಲ್ಲ ಬಸ್ ಸ್ಟ್ಯಾಂಡ್ಗಳಲ್ಲಿ ಮತ್ತು ಇತರೆ ಸ್ಥಳಗಳಲ್ಲಿರುವಂತಹ ಸಾರ್ವಜನಿಕ ಶೌಚಾಲಯಗಳಲ್ಲಿ ಈಕೆಯ ಫೋನ್ ನಂಬರ್ ಹಾಕ್ಬಿಟ್ಟು ಈಕೆ ವೇಶ್ಯಾವಟಿಕೆ ಮಾಡ್ತಾಳೆ ಮತ್ತು ಭಾಳ ಕಡಿಮೆ ಹಣಕ್ಕೆ ನಿಮ್ಮ ಜೊತೆ ಬರಲಿಕ್ಕೆ ಸಿದ್ಧಳಿದ್ದಾಳೆ ಈ ನಂಬರ್ಗೆ ಸಂಪರ್ಕ ಮಾಡಿ ಅಂತ ಈಕೆ ನಂಬರನ್ನು ಹಾಕುವಂಥ ಒಂದು ಕೆಟ್ಟ ಕೆಲಸವನ್ನು ಮಾಡ್ತಾರೆ. ಅದರ ಹಿನ್ನೆಲೆಯಲ್ಲಿ ಸಾಕಷ್ಟು ಪೂರ್ವಭಾವಿ ವಿಚಾರಣೆಯನ್ನು ತನಿಖೆಯನ್ನು ನಮ್ಮ ಮಹಿಳಾ ಪೊಲೀಸ್ ಠಾಣೆ ಮತ್ತು ನಮ್ಮ CCB ಪೊಲೀಸರು ಮಾಡಿ ನಂತರದಲ್ಲಿ ನಿನ್ನೆ ಒಂದು FIR ಅನ್ನು ಮಾಡ್ಕೋತಾರೆ. ಆ FIR ಅಲ್ಲಿ ಒಟ್ಟು 3 ಜನರನ್ನು ನಾವು ನಿನ್ನೆ ಅರೆಸ್ಟ್ ಮಾಡಿದ್ದೀವಿ. ಅದರಲ್ಲೊಬ್ಬರು ಪ್ರಕಾಶ್ ಶೆಣೈ ಅಂತ, ಅವರು ಬೆಳ್ತಂಗಡಿ ತಾಲೂಕು ಲಾಯ್ಲದಲ್ಲಿ ಅವ್ರ ಮನೆ ಇರುತ್ತೆ. ಇವರು ಕರೆಸ್ಪಾಂಡೆಂಟ್ ಆಗಿ ಆ ಸಂಸ್ಥೆಯಲ್ಲಿ ಕೆಲಸ ಮಾಡ್ತಿರ್ತಾರೆ. ಅದೇ ರೀತಿ ಪ್ರದೀಪ್ ಪೂಜಾರಿ ಅಂತ, ಇವನು ಬಂಟ್ವಾಳ ಸಿದ್ದಕಟ್ಟೆ ಅನ್ನೋ ಗ್ರಾಮದವನು. ಇವನು ಎಕನಾಮಿಕ್ಸ್ ಲೆಕ್ಚರರ್ ಆಗಿ ಅಲ್ಲಿ ಕೆಲಸ ಮಾಡ್ತಾ ಇರ್ತಾರೆ. ಅದೇ ರೀತಿ ತಾರನಾಥ್ ಶೆಟ್ಟಿ ಅಂತ, ಇವನು 32 ವರ್ಷ, ಹೆಬ್ರಿ ತಾಲೂಕು ಉಡುಪಿ, ಇವನು ಫಿಸಿಕಲ್ ಡೈರೆಕ್ಟರ್ ಆಗಿ ಕೆಲಸ ಮಾಡ್ತಿರ್ತಾನೆ. ಈ 3 ಜನರನ್ನು ಈಗಾಗಲೇ ನಾವು ವಶಕ್ಕೆ ಪಡಿಸ್ಕೊಂಡಿದ್ದೀವಿ. ಒಂದು 8, 7, 8, 18ಕ್ಕೆ ಫೆಬ್ರವರಿ 18ಕ್ಕೆ ನನಗೊಂದು ಥ್ರೆಟ್ ಕಾಲ್ ಬಂತು. ನಿಮ್ಮನ್ನು ನೋಡ್ಕೊಳ್ತೇವೆ,
ನೀವು ಹೇಗೆ ಮತ್ತೆ ಕಾಲೇಜಿಗೆ ಬರ್ತೀರಿ ನೋಡ್ತೇವೆ, ನಿಮ್ಮ ಮಗಳನ್ನು ನೋಡ್ತೇವೆ, ನಿಮ್ಮ ತಾಯಿಯನ್ನು ನೋಡ್ತೇವೆ, ಎಲ್ಲರಂತಂದು ರೇಪ್ ಮಾಡ್ತೇವೆ. ಈ ರೀತಿ ನಾವು ಪೂರ್ಣ ಭೂಮಿಗೆ ಇಳಿದು ಹೋದೆವು. ನನ್ನ ಗಂಡಂತೂ ಗಡಗಡ ನಡಗಲು ಶುರು ಮಾಡಿದೆವು. ನಮಗೆ ಬದುಕು ಕಷ್ಟ, ಇದು ಇನ್ನು ಸಾಧ್ಯವೇ ಇಲ್ಲ. ಯಾಕಂದ್ರೆ ಮೊಬೈಲ್ ಬದುಕು ಭಾಳ ಕಷ್ಟ. ಇಬ್ಬರು ಗೊತ್ತು 2 ದಿನ ರಾತ್ರಿ ಹಗಲ ಅದನ್ನು ಹ್ಯಾರಾಸ್ಮೆಂಟ್ ಸಹಿಸ್ಲಿಕ್ಕಾಗದೆ ಏನು ಮಾಡೋದು ಅಂತೇಳಿ ತುಂಬ ಟೆನ್ಷನ್ ಮಾಡ್ಕೊಂಡೆವು. ಕೊನೆಗೆ ನನ್ನ ಮನೆಯವ್ರು ಹೇಳಿದರು, ಇದು ಹಿಡಿಲಿಕ್ಕೆ ಭಾಳ ಕಷ್ಟ ಉಂಟು, ಇವತ್ತು ಏನು ಮಾಡಲಿಕ್ಕೆ ಆಗೋದಿಲ್ಲ, ಎಂತ ಮಾಡೋದು, ಏನು ಮಾಡೋದು. ಇಲ್ಲ, ನಾನು ಹೋಗ್ತೇನೆ, ನಂಗೆ ಸ್ವಲ್ಪ ಧೈರ್ಯ ಜಾಸ್ತಿ ಮತ್ತು ಒಂದು ಸ್ವಲ್ಪ ಸಹನೆ ಜಾಸ್ತಿ. ನಾನು ಶಿಕ್ಷಕಿಯಾಗಿರೋದ್ರಿಂದ ನನಗೆ ಸಹನೆ ಬೇಕಿತ್ತು, ನಾನು ಸಹನೆ ಜಾಸ್ತಿ. ನೇರ ಎದ್ದು ಮನೆ ಆಯುಕ್ತರ ಕಚೇರಿಗೆ ಬಂದು ಹೇಳ್ಕೊಂಡೆ. ಹೀಗೆ ಅವ್ರು ತುಂಬ ಧೈರ್ಯ ಕೊಟ್ಟರು, ಏನಾಗೋದಿಲ್ಲ, ಒಂದು ಬರೆದು ಕೊಡಿ ಹೇಳಿದರು. ನಾವಿದ್ದೇವೆ ಹೇಳಿದರು. ನನಗೆ 1-2 ದಿನಗಳು ಅನ್ನ ನೀರಿಲ್ಲದೆ ನಾವು ಬದುಕು ಕಷ್ಟ ಅಂತ ಹೇಳುವ ಸ್ಥಿತಿಗೆ, ಬದುಕೋದೇ ಕಷ್ಟ ಅಂತ ಹೇಳುವ ಸ್ಥಿತಿಗೆ ಆಗುವಾಗ ನನಗೆ ಆಯುಕ್ತರು ಕೊಟ್ಟ ಒಂದು ಧೈರ್ಯ ಉಂಟಲ್ಲ, ನನಗೆ ಪುನರ್ಜನ್ಮ ಕೊಟ್ಟಿತ್ತು. ನಮ್ಮ ಇಡೀ ಫ್ಯಾಮಿಲಿಗೆ ಒಂದು ಪುನರ್ಜನ್ಮ ಕೊಟ್ಟಿತ್ತು. ಸೋನು ನಿಗಮ್ ಸೇರಿನಂಚ ಪುದರ್ಪೋಯಿ ಕಲಾವಿದರಿನ ಒಟ್ಟುಗು ಪದ ಪಂಡದು ಜನಮೆಚ್ಚುಗೆ ಪಡೆದಿತ್ತಿನ ಸುರೇಖಾಪೈ ಹುಷಾರಿಜ್ಜಂದೆ ಅಂಗಾರೆ ಬಯ್ಯಗ ತೀರಿಯರು. ಕುಡ್ಲದ ಕದ್ರಡು ವಾಸ ಮಲ್ತೊಂದಿತ್ತಿನ ಅರೆಗು 48 ವರ್ಷ ಪ್ರಾಯ ಆದಿತ್ತನು. ಕುಡ್ಲದ ಕದ್ರಡು ವಾಸ ಮಲ್ತೊಂದಿತ್ತಿನ ಪದ ಪನ್ಪುನ ಬೀರ್ಸಿದಿ ಸುರೇಖಾ ಪೈ ಅಂಗಾರೆ ಬಯ್ಯಗ ತೀರಿಯರು. ಅರೆಗು 48 ವರ್ಷ ಪ್ರಾಯ ಆದಿತ್ತನು. ಕರಿನ 5 ವರ್ಷಲಿಡ್ದು ಸುರೇಖಾ ಪೈ ಕ್ಯಾನ್ಸರ್ ಸೀಕಿಡಿತ್ತರು. ಬೊಂಬೈದ ಮೂಲದ 6 ಸೋನು ನಿಗಮ್ ಸೇರಿನಂಚ ಪುದರ್ಪೋಯಿ ಸಂಗೀತಗಾರರಿನ ಒಟ್ಟುಗು ಪದ ಪಂಡದು ರೈಸಿದನಾರ ಆದಿತ್ಯರು. ಕಂಡನಿ ಬೊಕ್ಕ ಮಗಲಿನ ಸುರೇಖಾ ಪೈ ಆಗತ್ತಿದ್ದರು. ಲಿವರ್ಗ್ ಮಂಜಲ್ ಸೀಕ್ ಪರಡದು ಜೋರಾದು ಕರಿನ 15 ದಿನದ ದುಂಬು ಸುರೇಖಾ ಪೈ ಖಾಸಗಿ ಆಸ್ಪತ್ರೆಡಿತ್ತರು. ಪಿದಯಿ ಗುತ್ತಿಗೆಡು ಕಾಪುನ ಬೇಲೆಗ್ ಜನದೀಪುನ ವಿಚಾರಡು ಕರ್ತವ್ಯಡ್ದು ಜಾರ್ದಿನ ದೂರದ ಮಿತ್ ಕುಡ್ಲಾ ಮಹಾನಗರ ಪಾಲಿಕೆದ ಸಹಾಯಕ ಇಂಜಿನಿಯರ್ ರಾಜೇಶ್ ಬೊಕ್ಕ ಆಕೃತಿ ತಯಾರು ಮಲ್ಪುನ ಪುಷ್ಪರಾಜನ್ ಪಾಲಿಕೆ ಕಮಿಷನರ್ ಅಕ್ಷಯ ಶ್ರೀಧರ್ ಅಮಾನತ್ ಮಲ್ತದ ಆದೇಶ ಪಿದಡ್ಪಾದಿರು. ಪಿದಯಿ ಗುತ್ತಿಗೆ ಕಾಪುನ ಬೇಲೆಗ ದೀಪುನ ವಿಚಾರಡು ಕರ್ತವ್ಯಡ್ದು ಜಾರ್ದಿನ ದೂರದ ಮಿತ್ ಕುಡ್ಲಾ ಮಹಾನಗರ ಪಾಲಿಕೆದ ಈರುವೇರು ಬೇಲೆದಕ್ಲಿನ ಪಾಲಿಕೆ ಕಮಿಷನರ್ ಅಕ್ಷಯ ಶ್ರೀಧರ್ ಅಮಾನತ್ ಮಲ್ತದ ಆದೇಶ ಪಿದಡ್ಪಾದಿರು. ಪಾಲಿಕೆದ ಸಹಾಯಕ ಇಂಜಿನಿಯರ್ ರಾಜೇಶ್ ಬೊಕ್ಕ ಆಕೃತಿ ತಯಾರು ಮಲ್ಪುನ ಪುಷ್ಪರಾಜ್ ಅಮಾನತ್ ಆತಿರಂದು ತೆರೆದು ಬೈದನು. ಕದ್ರಾ ಕುಡ್ಲಾ ಬೊಕ್ಕ ಸುರತ್ಕಲ್ ಪ್ರದೇಶಗೂ ಪಿದಯಿ ಗುತ್ತಿಗೆಡು ಕಾಪುನ ಬೇಲೆಗ್ ಅಜಪ್ಪುನ ಕಾರ್ಯ ನಡೆತದಿತ್ತಂಡು. ನೆಟ್ಟು ಸುರತ್ಕಲ್ದ ಪಿದಯಿ ಗುತ್ತಿಗೆ ಅಜಪ್ಪು ಸರಿಯಾದ ಆದಿತ್ತಂಡು. ಆಂಡ ಕದ್ರಾ ಬೊಕ್ಕ ಕುಡ್ಲದ ಪಿದಯಿ ಗುತ್ತಿಗೆ ಅಜಪ್ಪುಡು ಗುತ್ತಿಗೆದಾರರಿಗೆ ಅನುಕೂಲ ಆಪುನಂಚ ಪಾಲಿಕೆ ನಿಯಮ ಮೀರ್ದು ಜನದೀತನಂದು ದೂರ್ದುಂಡು. ಸೆಕ್ಯೂರಿಟಿ ಏಜೆನ್ಸಿ ಕುಡ್ಲದ ಬದಲು ಬೆಂಗಳೂರು ಪೊಲೀಸೇರ್ನ ಕ್ಲಿಯರೆನ್ಸ್ ಓಲೆಯನ್ನು ಹೊಂದಿತ್ತಂಡು. ಈ ರೀತಿ ನಿಯಮಡ್ದು ಪಿದಯಿ ಸಹಾಯಕ ಇಂಜಿನಿಯರ್ ಬೊಕ್ಕ ಡ್ರಾಫ್ಟ್ ಮ್ಯಾನ್ ದೀನವು ಕಮಿಷನರ್ ತನಿಖೆಡು ತೋಜದಿತ್ತಂಡು. ಅಂಚಾದ ಟೆಂಡರ್ ದಿತ್ತ ಪಾಡ್ನೆಕ್ ಅಕ್ಲೆನು ಇರುವಿರೆಲ್ಲ ಅಮಾನತ್ ಮಲ್ತದ ಆದೇಶ ಪಿದಡ್ಪಾದಂಡು. ರಾಜೇಶ್ ಪಾಲಿಕೆದ ಬೇಲೆದಾರತ್ತು 6 ಲೋಕೋಪಯೋಗಿ ಇಲಾಖೆಡ್ದು ಕೇಂದ್ರದಿತ್ತನ್ನ ಮಿತ್ ಕರ್ತವ್ಯಡಿತ್ತರು. ಅಂಚಾದ ಅರೆನ್ ಅಮಾನತ್ ಮಲ್ತದ ಮಿತ್ತದ ಅಧಿಕಾರಿಗಳಿಗೂ ಆದೇಶ ಕಡಪುಡ್ದುನೊಂದು ಪಾಲಿಕೆ ಕಮಿಷನರ್ ಅಕ್ಷಯ್ ಶ್ರೀಧರ್ ತೆರಿಪಾದರು. ವೈದ್ಯಕೀಯ ಸೇವೆಗೂ ಎಡ್ಡೆ ಮರ್ಯಾದೆ ಇತ್ತದು ವೈದ್ಯ ಬೇಲಿಡು ಸಮಾಜ ಸೇವೆ ಮಲ್ಪರೆ ಅವಕಾಶ ಉಂಟೊಂದು ಬೆಂಗಳೂರು ಜಯದೇವ ಹೃದ್ರೋಗ ಆಸ್ಪತ್ರೆದ ನಿರ್ದೇಶಕರು ಡಾಕ್ಟರ್ CN ಮಂಜುನಾಥ್ ಪಂತೆರು. ಹೃದಯ ಸೀಕದ ಬಗ್ಗಿಟ್ಟು ಎಡೇನ ತೆರೆದಿನ ಡಾಕ್ಟರ್ ಮುಕುಂದರೆಗ್ ಕುಡ್ಲಡು ಪೌರ ತಮ್ಮನ ಬೊಕ್ಕ ಮೆಚ್ಚುಗೆದ ಮರ್ಯಾದೆ ಲೇಸನು ಉದಿಪನ ಮಲ್ತದು ಅರ್ಪಾತಿರಿಯರು. ಹೃದಯ ಸೀಕದ ಬಗೆಟ್ಟು ಎಡೇನ ತೆರೆದಿನ ಕುಡ್ಲದ ಪುದರ್ಪೋಯಿ ವೈದ್ಯರು ಒಮೆಗಾ ಆಸ್ಪತ್ರೆದ ಡಾಕ್ಟರ್ ಕೆ ಮುಕುಂದರೆಗೂ ವಿಶೇಷ ವೈದ್ಯಕೀಯ ಸೇವೆ ಬೊಕ್ಕ ಸಾಧನೆಗೂ ಪೌರ ತಮ್ಮನ ಬೊಕ್ಕ ಅಭಿನಂದನಾ ಸಮಿತಿರ್ದು ತಮ್ಮನ ಕಾರ್ಯಕ್ರಮ ಕುಡ್ಲದ ಹೋಟೆಲ್ ದೀಪಾ ಕಂಫರ್ಟ್ಸ್ ಬಾಂಗಣಡು ನಡೆತಂಡು. ಬೆಂಗಳೂರು ಜಯದೇವ ಹೃದ್ರೋಗ ಆಸ್ಪತ್ರೆದ ನಿರ್ದೇಶಕರು ಡಾಕ್ಟರ್ CN ಮಂಜುನಾಥ್ ಕಾರ್ಯಕ್ರಮ ಉದಿಪನ ಮಲ್ತೆರು. ಡಾಕ್ಟರ್ ಮಂಜುನಾಥ್ ಪಾತಿರ್ದು ವೈದ್ಯಕೀಯ ಸೇವೆಗೆ ಉಪ್ಪುನ ಮರ್ಯಾದೆ ಬೊಕ್ಕ ವೈದ್ಯ ಬೇಲೆಡು ಸಮಾಜ ಸೇವೆ ಮಲ್ಪರ ಉಪ್ಪುನ ಅವಕಾಶದ ಬಗೆಟ್ಟು ತಿರಿಪಾಯಿರು. ನಾನು ನೋಡಿದಾಗೆ ಸಾಮಾನ್ಯವಾಗಿ ನಾವಿಬ್ರು ಜೊತೆಯಲ್ಲೇ ಇರ್ತಾ ಇದ್ವಿ. ಅದು ಆ ಸಂದರ್ಭದಲ್ಲಿ ಈ ಹೃದ್ರೋಗ ವಿಭಾಗ ಈಗಿನ ಮಟ್ಟಕ್ಕೆ ಅದು ವೃದ್ಧಿ ಆಗಿರಲಿಲ್ಲ. ಏನಿದ್ರು ECG ಮಾಡೋಂಥದ್ದು, ಎಕೋ ಮಾಡೋಂಥದ್ದು ಅಥವಾ ಟ್ರೆಡ್ಮಿಲ್ ಅಂತ ಏನು ಹೇಳ್ತೀವಿ ಅದು, ನಂತರ ಮ್ಯಾಕ್ಸಿಮಮ್ ಆಂಜಿಯೋಗ್ರಾಮ್ ಆ ಮಟ್ಟಕ್ಕಿತ್ತು. ಅದು ಬಹಳ ಇದು ಪ್ರಿಲಿಮಿನರಿ ಸ್ಟೇಜಲ್ಲಿ ಇತ್ತು. ಡಾಕ್ಟರ್ ಮುಕುಂದ್ ಅವರು ಬಹಳ ಶ್ರಮಜೀವಿ ಅಂತ ಹೇಳಬೇಕು. ಈಸ್ ಅ ವರ್ಕೋಹಾಲಿಕ್.
ಯಾರು ಕೂಡ ಅವ್ರಿಗೆ 73 ವರ್ಷ ಅಂತ ಹೇಳಿ ಬರೋದಿಲ್ಲ. ನಿಟ್ಟೆ ವಿಶ್ವವಿದ್ಯಾನಿಲಯದ ಕುಲಪತಿ ಡಾಕ್ಟರ್ ವಿನಯ್ ಹೆಗಡೆ ಪಾತಿರ್ದು ಡಾಕ್ಟರ್ ಮುಕುಂದರ್ನ ಸಾಧನೆಗೆ ಮೆಚ್ಚುಗೆ ತೆರಿಪಾದ ಎಡ್ಡೆಪ್ಪು ಬೈಕಿಯರು. I used to have heart pain, but I was always thinking it is related to acidic problem. And taking Gelocin or some medicines like that, I lived for some more time. But I went to the United States way back in 2000, and I had some chest pain in the airport. My wife was alone with me. They took me to a hospital in Methodist Hospital in Houston. And at that place, the doctor said, you have to be operated immediately. You cannot wait even for 24 hours. ಬಿನ್ನಿರ್ನ ಒಟ್ಟು ಸೇರಿಗೆಡು ಡಾಕ್ಟರ್ ಮುಕುಂದರೇಗು ತಮ್ಮನದ ಮರ್ಯಾದೆ ಮಲ್ತದು ಮೆಚ್ಚುಗೆ ಸಂದಾಯ್ತ ನಡೆತಂಡ. ಡಾಕ್ಟರ್ ಮುಕುಂದರ ಪಾತಿರ್ದು ಮಾತ್ರೆಗಳ ಸೊಲ್ಮೆ ಸಂದಾಯರು. I went and met him and he said, you signed this paper. I said, what is this? He said, this you are finished 6 months in anatomy and exactly 6 months in as a senior houseman, you are eligible for 1 year's exemption. I had a mixed feeling. I was happy to get an exemption, but apprehensive of finishing a 3 years course in 2 years. I discussed that with the manager. He said, it's your choice, but you appear at the end of 2 years or disappear. That's your choice, he said. And then I left and back to Manipal, 1 year there, and came back to Mangalore. I was already into the exam batch. ಮಾಲಿನಿ ಮುಕುಂದ್, ಡಾಕ್ಟರ್ ಪ್ರಭಾಕರ್, ಡಾಕ್ಟರ್ ಎಂಸಿ ಸುವರ್ಣ, ಡಾಕ್ಟರ್ ದಯಾನಂದ ಕುಂಬ್ಳೆ, ಡಾಕ್ಟರ್ ರೋಷನ್, ಅಭಿನಂದನಾ ಸಮಿತಿಯ ಸಂಚಾಲಕರು ಮಂಜುನಾಥ ಸಾಗರ್, ಒಮೇಗಾ ಆಸ್ಪತ್ರೆದ ಆಡಳಿತಾಧಿಕಾರಿ ಎಸ್ಎಲ್ ಭಾರದ್ವಾಜ್ ಪಾಲ್ಗೊಂಡಿರು. ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಬಿಸು ಸಂಕ್ರಾಂತಿಗೆ ಕೊಡಿಯೇರ್ದು ವರ್ಷಾದಿ ಉಚ್ಚಯ ನಡತೊಂದುಂಡು. ಬುಧವಾರ ಪಗೆಲು ಬ್ರಹ್ಮತೇರು ನಡತಂಡು. ಅತ್ತೂರು ಕೊಡೆತ್ತೂರು ಮಾಗಣೆ ಸೇರಿನಂಚ ಊರು ಪರ ಊರ ಭಕ್ತರು ಪಾಲ್ಗೊಂಡಿರು. ತುಳುನಾಡು ಇತ್ತೆ ಜಾತ್ರೆನ ಗೌಜಿ ನೆಗೆತ್ತುಂಡ. ದೇವಸ್ಥಾನ ದೈವಸ್ಥಾನಲು ಮಾತ ಕಾಲಾದಿ ವರ್ಷಾದಿ ಜಾತ್ರೆದ ಸಂಭ್ರಮಡುಲ್ಲ. ಶಿವಶಕ್ತಿ ಆರಾಧನೆ ಪ್ರಧಾನವಾದ ಉಪ್ಪುನ ತುಳುನಾಡು ಕಟೀಲು, ಬಪ್ಪನಾಡು, ಮುನ್ಕೂರು, ಮಲ್ಲ, ಮಂಗಳಪಾಡಿ ಐಲ, ಕಂಬಾರ್ ಇಂಚ ಬೇತೆ ಬೇತೆ ಕಡಿಟ್ಟು ದುರ್ಗಾ ಪರಮೇಶ್ವರಿ ಪುದರಡು ಶ್ರೀ ಆದಿಶಕ್ತಿ ಪಾರ್ವತಿ ಪರಮೇಶ್ವರಿ ನಿಲೆ ಊರ್ದಿತ್ತದು. ಅವಿಟ್ಟು ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಇತಿಹಾಸ ಪುರಾಣ ಜನಪದ ನಂಬೊಳಿಗೆದ ಮಾಮಲ್ಲ ಕಾರಣಿಕದ ಕ್ಷೇತ್ರ ಆದಿತ್ತದು. ಭಕ್ತರೇನು ತನ್ನಂಚಿ ಬರ್ಪಾವನುಂಡು. ಕಾಮಧೇನುನ ಮಗಲು ಜಾಬಾಲಿ ಋಷಿಕ್ಲಿನ ಶಾಪುರ್ದಾವ್ರ ನಂದಿನಿ ಸುದೆಯಾದ ಪುಟ್ಟದ ಪರಿಪುನಗ ಅರುಣಾಸುರನ ಕೆರಿಯರೆ ಕಟೀಲ್ದ ನಂದಿನಿ ಸುದೆಟ್ಟು ಬ್ರಾಹ್ಮರಿಯಾದ ಉದ್ಭವ ಆಯ್ನಾರು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಿಯ ಅದುಲ್ಲೆರು. ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಬಿಸು ಸಂಕ್ರಾಂತಿಗೂ ಕೊಡಿ ಏರ್ದು 8 ದಿನದ ವರ್ಷಾದಿ ಜಾತ್ರೆ ಉಚ್ಚಯ ನಡತೊಂದುಂಡು. ಬುಧವಾರ ಪಗೇಲು ಬ್ರಹ್ಮರಥೋತ್ಸವ ಬಾರಿ ಗೌಜಿಡು ನಡತುಂಡು. ಊರು ಪರ ಊರ್ಲೆನ ಭಕ್ತರು ಒಟ್ಟು ಸೇರ್ದು ಬ್ರಹ್ಮತೇರು ಒಯ್ತೇರು. ಆಡಳಿತ ಸಮಿತಿ ಗುರಿಕಾರ್ಯರು ಮೊಕ್ತೆ ಸೇರಿರು ಬೊಕ್ಕ ಅನುವಂಶಿಕ ಪೂಜೆ ಮಲ್ಪುರ ಅಸ್ರಣ್ಣೆರ್ನಕುಲು ತಂತ್ರಿಲು ಅತ್ತೂರು ಕೊಡೆತ್ತೂರು ಮಾಗಣೆದ ಬೊಕ್ಕ ಊರ ಪರ ಊರ ಭಕ್ತರು ಇತ್ತದು ಶ್ರೀ ದುರ್ಗಾ ಪರಮೇಶ್ವರಿನ ದೇವಿನ ಇಂಬು ನಟ್ಟೊಂಡೆರು. ಗುರುವಾರ ಆರಾಟ ದೇವೇರ್ನ ಜಳಕದ ಒಟ್ಟುಗೂ ವರ್ಷಾದಿ ಉಚ್ಚಯ ಅಕೇರಿ ಆಪುಂಡು.
ಗುತ್ತಿಗೆದಾರರು ಸಂತೋಷ್ ಪಾಟೀಲ್ ಜೀವದೆತ್ತೊಂದು ರಾಜ್ಯ ಇಡ್ಕ ಸುದ್ದಿ ಆಯ್ನ ಒಡಿಪುದ ಲಾಡ್ಜ್ ಒಂಜಿ ಕೂಡ ಸುದ್ದಿ ಆತನು ಅವೇ ಲಾಡ್ಜ್ ಕುಡ್ಲದ ಮೆಡಿಕಲ್ ರೆಪ್ ಕೊಣಾಜದ ಶರಣ್ ಪನ್ಪುನಾರ್ ಜೀವದೆತ್ತೊಂದರು ಅರೆಗೂ 33 ವರ್ಷ ಪ್ರಾಯ ಆದಿತ್ತನು. ಗುತ್ತಿಗೆದಾರರು ಸಂತೋಷ್ ಪಾಟೀಲ್ ಜೀವದೆತ್ತೊಂದು ಇಡೀ ರಾಜ್ಯಡೆ ಸುದ್ದಿಯಾದ ಮಂತ್ರಿ KS ಈಶ್ವರಪ್ಪ ರಾಜಕೊರ್ಪುನಂಚಲ ಆದಿತ್ತಂಡು. ಸಂತೋಷ್ ಪಾಟೀಲ್ ಜೀವದೆತ್ತನ್ನ ಒಡಿಪುದ ಅವೇ ಲಾಡ್ಜ್ ಕುಡ್ಲದ ಮೆಡಿಕಲ್ ರೆಪ್ ಕೊಣಾಜದ ಶರಣ್ ಪನ್ಪುನಾರು ಜೀವದೆತ್ತೊಂದರು ಅರೆಗೂ 33 ವರ್ಷ ಪ್ರಾಯ ಆದಿತ್ತಂಡು. ವಸತಿ ಗೃಹದ ಕೋಣಿಡ್ ಕಂಟೆಲ್ಗ್ ಬಲ್ಲು ಪಾಡ್ದು ನೇಲ್ದು 6 ಜೀವ ಬಿಡ್ತೇರು. ನಗರ ಪೊಲೀಸರು ತನಿಖೆ ನಡಪಾದೇರು. ಮೆಡಿಕಲ್ ರೆಪ್ ಜೀವದೆತ್ತನರೇ ಸರಿಯಾಯಿನ ಕಾರಣ ತೆರೆದು ಬೈದಜಿ ಆಂಡ ಪ್ರೀತಿ ಮಲ್ತದು ಕೈಕೊರ್ನವೇ ಎಂದಕ್ಕೆ ಕಾರಣ ಅಂದು ಸಂಶಯ ಉಂಡಾತಂಡು. ಒಡಿಪು ನಗರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದು ತನಿಖೆ ದುಂಬಾರಿದಂಡು. ಸಮಾಜ ಸೇವಕಿಯರು ನಿತ್ಯಾನಂದ ಒಳಕಾಡ್ ವೈದ್ಯಕೀಯ ಪರೀಕ್ಷೆಗೆ ಪುನಃ ಕೊಣೆರೆ ಸಾಯ ಆಯಿರು. ಸಂತೋಷ್ ಪಾಟೀಲ್ ಜೀವದೆತ್ತೊನ್ನಿಡ್ದು ಬೊಕ್ಕ 2 ದಿನ ದುಂಬು ಪೂಜೆ ಮಲ್ತದು ಲಾಡ್ಜದ ಪುದರ್ ಬದಲ್ತಿದ್ದೇರು. ಲಾಡ್ಜದ ಬಾಕಿಲ್ದ ದಿಕ್ಕು ಬದಲ್ಪೆರೆ ಯೋಜನೆ ಪಾಡ್ದಿತ್ತೇರು. ಅವಿಡ್ದು ದುಂಬು ಇತ್ತ ಕುಡೂರಿ ಜೀವದೆತ್ತೊಂದೇರು. ಸಂತೋಷ್ ಪಾಟೀಲ್ ಜೀವದೆತ್ತೊಂದು ಮಾತಮೇಟ್ಲ ಸುದ್ದಿಯಾದ ಜನಬರ್ಪನ ಕಮ್ಮಿ ಆವು ಪನ್ಪನ ಪೋಡಿಗೆಡಿತ್ತಿನ ಲಾಡ್ಜ್ಗ್ ಪೋಡಿಗೆದ ಮಿತ್ತು ಪೋಡಿಗೆ ಆಪುನಂಚಿನ ಸ್ಥಿತಿಗತಿ ಉಂಡಾತಂಡು. ಮಾರಿಗುಡಿ ಪನ್ಪುನ ನಕಲು ಇನ್ಸ್ಟಾಗ್ರಾಮ್ ಅಕೌಂಟ್ ಮಲ್ತದು ಅವಿಟ್ಟು ಧರ್ಮದುಲೈ ಮನಸ್ಸಿಗೆ ಜಲ್ಪುನ ಸಂಗತಿ ಪಾಡೊಂದಿತ್ತಿನ ಬೆಳ್ತಂಗಡಿದ ಜವಣೆ ಮೊಹಮ್ಮದ್ ಅಜ್ಬಲ್ನು ಬಂಧನ ಮಲ್ತದು ನ್ಯಾಯಾಂಗ ಬಂಧನಗೂ ಕೊರ್ತುಣೊಂದು ಕುಡ್ಲದ ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್ ಪಂತೆರು. ಕುಡ್ಲಾ ನಗರ ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್ ಬುಧಾರ ಕುಡ್ಲಡು ಸುದ್ದಿ ಕುಟ್ಟುಡು ಪಾತಿರ್ದು ಮಾರಿಗುಡಿ ಪನ್ಪುನ ನಕಲ್ ಇನ್ಸ್ಟಾಗ್ರಾಮ್ ಅಕೌಂಟ್ ಮಲ್ತದು ಅವಿಟ್ಟು ಧರ್ಮದುಲೈ ಮನಸ್ಸಿಗೆ ಜಿಲ್ಪುನ ಸಂಗತಿ ಪಾಡೊಂದಿತ್ತಿನ ಬೆಳ್ತಂಗಡಿದ ಜವಣೆ 20 ವರ್ಷ ಪ್ರಾಯದ ಮೊಹಮ್ಮದ್ ಅಜ್ಮಲ್ ಪನ್ಪುನಾಯನು ಕುಡ್ಲಾ ಪೊಲೀಸರು ಪತ್ತದು ನ್ಯಾಯಾಂಗ ಬಂಧನಗೂ ಕೊರ್ತುಣೊಂದು ಪಂಡಿರು. ಕೋಮುಲಡಾಯಿ ಸೃಷ್ಟಿ ಮಲ್ಪುನ ಕುತಂತ್ರುಡು ಮಾರಿಗುಡಿ ಪನ್ಪುನ ನಕಲ್ ಇನ್ಸ್ಟಾಗ್ರಾಮ್ ಅಕೌಂಟ್ ಮಲ್ತದು ಧರ್ಮಗೂ ಸಂಬಂಧ ವಿಷಯ ಪಾಡೊಂದಿತ್ತೆ. ಈ ಸಂಬಂಧ ಕುಡ್ಲಾ ಸೈಬರ್ ಕ್ರೈಮ್ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿತ್ತಂಡು. ಆರೋಪಿನ ಅಂಗಾರೆ ಬಂಧನ ಮಲ್ತದು ಕೋರ್ಟ್ಗೂ ಹಾಜರಿ ಮಲ್ತದುಂಡು. ಹಿಜಾಬ್ ವಿಚಾರ ಹೈಕೋರ್ಟ್ ಕೊರ್ನ ನಡುವಂತರ ತೀರ್ಪು ಮೀರ್ದು ಕುಡ್ಲದ ಕಾರ್ ಸ್ಟ್ರೀಟ್ ಕಾಲೇಜ್ 5 ಪೊಣ್ಣುಲು ಹಿಜಾಬ್ ಪಾಡ್ದು ಕ್ಲಾಸ್ಗೆ ಪೊಗ್ಗುನ ಪೊರ್ತುಳು ಹಿಂದೂ ಸಂಘಟನೆದ ಕಲ್ಪನಾ ಎವರಿ ಆಕ್ಲೆಗ ಪ್ರಶ್ನೆ ಪಾಡ್ದಿತ್ತೆ. ಅವೇ ಪಗೆದಿ ಒಂದು ಅಜ್ಮಲ್ ಆಯ್ನ ಫಟ ಉಪ್ಪುನ ವಿಷಯನು ಇನ್ಸ್ಟಾಗ್ರಾಮ್ ಪಾಡ್ದು ಶ್ರದ್ಧಾಂಜಲಿ ಪನ್ಪುನ ತರೆಬರವು ಪಾಡ್ದಿತ್ತೆ. ಕೆರ್ಪೆಂದು ಪೋಡಿಪಾದಿತ್ತೆ. ಶಿವಮೊಗ್ಗಡು ಹರ್ಷನ್ ಕೆರ್ನಂಚನೆ ನಿನ್ನಲ್ಲ ಕೆರ್ಪುಣುಂದು ಆಯಗ ವಾಟ್ಸಪ್ ಪೋಡಿಪಾದಿತ್ತೆ. ಈ ಮಾತಾ ಸಂಗತಿಡು ಪೊಲೀಸರಿಗೆ ದೂರು ಕೊರ್ದು ಆಯ್ನ ಮಿತ್ತು ಕ್ರಮದೆತ್ತನರೆ ಒತ್ತಾಯ ಮಲ್ತದಿತ್ತನೆಂದು ಪೊಲೀಸ್ ಕಮಿಷನರ್ ಪಂಡಿರು. ದಯಾನಂದ ಪೈ ಡಿಗ್ರಿ ಕಾಲೇಜ್ ಏನಿದೆ ಅಲ್ಲಿ ಈ ಹಿಜಾಬ್ ರಿಲೇಟೆಡ್ ವಿದ್ಯಾರ್ಥಿಗಳ ನಡುವೆ ಒಂದು ಸಂಘರ್ಷ ಆಗಿತ್ತು. ಆ ಸಂದರ್ಭದಲ್ಲಿ 2 ಪ್ರಕರಣಗಳನ್ನು ನಾವು ದಾಖಲು ಮಾಡಿಕೊಂಡಿದ್ವಿ ಬಂದರ್ ಪೊಲೀಸ್ ಠಾಣೆಯಲ್ಲಿ. ನಂತರದಲ್ಲಿ ಆ ಪ್ರಕರಣದ ಆರೋಪಿ ಒಬ್ಬನನ್ನು ಗುರಿಯಾಗಿಟ್ಟುಕೊಂಡು ಕೋಮು ಸೌಹಾರ್ದತೆ ಹಾಳಾಗೋ ರೀತಿಯಲ್ಲಿ ಆ ಆರೋಪಿ ಯಾರಿದ್ದಾನೆ ಅವನ್ನ ಶಿವಮೊಗ್ಗದಲ್ಲಿ ನಡೆದಂತಹ ಕೊಲೆಯ ರೀತಿಯಲ್ಲೇ ಇವನ್ನ ಕೊಲೆ ಮಾಡಲಾಗುತ್ತೆ ಮತ್ತು ಚರಂಡಿಯಲ್ಲಿ ಇವನು ಹೆಣ ನೀವು ಸಿಗುತ್ತೆ. ಅದೇ ರೀತಿ ಕೇವಲ ಈ ಒಬ್ಬ ವ್ಯಕ್ತಿ ಅಷ್ಟೇ ಅಲ್ಲ, ಕೆಲ ಐತಿಹಾಸಿಕ ಪುರುಷರು ಅವರ ಚಿತ್ರವನ್ನು ಅತ್ಯಂತ ಅಶ್ಲೀಲ ರೀತಿಯಲ್ಲಿ ಮಾರ್ಫ್ ಮಾಡಿಬಿಟ್ಟು ತಮ್ಮ ಇನ್ಸ್ಟಾಗ್ರಾಮ್ ಪೇಜಲ್ಲಿ ಶೇರ್ ಮಾಡಿರುವಂಥ ಒಂದು ಘಟನೆ ನಡೆದಿತ್ತು. ಶಿವಾಜಿ ಏನಿದ್ದಾರೆ ಅವರ ಒಂದು ಭಾವಚಿತ್ರವನ್ನು ವಿರೂಪಗೊಳಿಸುವಂಥ ಒಂದು ಕೆಲಸ ಈ ಸೇಮ್ ಇನ್ಸ್ಟಾಗ್ರಾಮ್ ಅಕೌಂಟಿಂದ ಮಾಡಲಾಗಿತ್ತು. ಅದು ಮಾರಿ_ಗುಡಿ _5 ಅನ್ನುವಂಥ ಒಂದು ಖಾತೆಯಲ್ಲಿ ಇದು ವಿದೇಶದಲ್ಲಿ ಇರುವಂತಹ ಒಂದು ಸಿಮ್ಮನ್ನು ಪಡ್ಕೊಂಡು ಆ ಸಿಮ್ಮನ್ನು ಇಲ್ಲಿ ಬೆಳ್ತಂಗಡಿ ಮೂಲದ ಒಬ್ಬ ಹುಡುಗ ಈ ಒಂದು ಕೃತ್ಯ ಮಾಡಿದ್ದು ನಮಗೆ ತನಿಖೆಯಲ್ಲಿ ಕಂಡು ಬಂದಿತ್ತು. ಅದರ ಹಿನ್ನೆಲೆಯಲ್ಲಿ ಆ ಹುಡುಗನನ್ನು ಅರೆಸ್ಟ್ ಮಾಡಿದ್ದೀವಿ. ಅವನ್ನ ನ್ಯಾಯಾಲಯದ ಮುಂದೆ ಇವತ್ತು ಹಾಜರು ಮಾಡ್ತಾ ಇದ್ದೀವಿ. ಮತ್ತು ಅವನ ಮೊಬೈಲಲ್ಲಿ ಇನ್ನೂ ಸಾಕಷ್ಟು ಆಕ್ಷೇಪಾರ್ಹ ಪೋಸ್ಟ್ಗಳು ಮತ್ತು ಬೇರೆ ಬೇರೆ ಕಂಟೆಂಟ್ಗಳು ಕಂಡು ಬಂದಿದೆ. ಅದರ ಹಿನ್ನೆಲೆಯಲ್ಲಿ ಅವನ್ನ ಮತ್ತೆ ಕಸ್ಟಡಿ ತಗೊಂಡು ಫರ್ದರ್ ಇಂಟ್ರೋಗೇಷನ್ ಮಾಡುವಂಥದ್ದನ್ನು ನಮ್ಮ ಸೆಲ್ ಪೊಲೀಸ್ ಸ್ಟೇಷನ್ ಇನ್ಸ್ಪೆಕ್ಟರ್ ಸತೀಶ್ ಅವರು ಮಾಡಲಿದ್ದಾರೆ. ಕುಡ್ಲದ ಹಿರಿಯ ಏಳುತ್ತ ವೈದ್ಯರು ಡಾಕ್ಟರ್ ಶಾಂತರಾಮ ಶೆಟ್ರಿನ ಫೇಸ್ಬುಕ್ ಅಕೌಂಟನ್ನು ಹ್ಯಾಕ್ ಮಲ್ತಿನ ಬಗೆಟ್ ನಗರದ ಸೆನ್ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊಡ್ತಾರೆ. ಪೊಲೀಸ್ ಕೇಸ್ ಪಾಡ್ದು ತನಿಖೆ ಮಲ್ತಂದುಲ್ಲೇರು.
ಹಿರಿಯ ಎಲುತ ವೈದ್ಯರು ಕುಡ್ಲದ ಡಾಕ್ಟರ್ ಶಾಂತಾರಾಮ ಶೆಟ್ರಿನ ಫೇಸ್ಬುಕ್ ಅಕೌಂಟ್ ನು ಹ್ಯಾಕ್ ಮಲ್ತದುಂಡು. ಈ ಬಗೆಟ್ ನಗರದ ಸೆನ್ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ತುಂಡು. ಏಪ್ರಿಲ್ 15 ಮೇಕ್ ಬಯ್ಯ 7 ಗಂಟೆಗೆ ಅರೆನ ದೋಸ್ತಿಲು ಫೋನ್ ಮಲ್ತದು ಫೇಸ್ಬುಕ್ ಹ್ಯಾಕ್ ಆಯ್ನ ಬಗೆಟ್ಟು ಶಾಂತಾರಾಮ ಶೆಟ್ರಿಗೂ ಮಾಹಿತಿ ಕೊರ್ದಿತ್ತರು. ಫಾರೆಕ್ಸ್ ಟ್ರೇಡ್ಗೂ ಸಂಬಂಧಪಟ್ಟಿನ ಕೆಲವು ಮೆಸೇಜ್ ಬರೋಂದಿತ್ತದು. ಫೇಸ್ಬುಕ್ ಹ್ಯಾಕ್ ಮಲ್ತದು ಹ್ಯಾಕರ್ಲು ಡಾಕ್ಟರ್ ಶಾಂತಾರಾಮ ಶೆಟ್ರಿನ ದೋಸ್ತಿಲಿಗೂ ಮೆಸೇಜ್ ಕಡಪುರೋಂದಿತ್ತರು. ಫೇಸ್ಬುಕ್ ಪ್ರೊಫೈಲ್ ಇಡು ಅರೆನ ಪರಾತ ಫೋಟೋಕ್ಲೇನು ಪಾಡ್ನವು ತೋಜಿದ್ ಬೈತಡು. ಈ ಬಗೆಟ್ಟು ಸರಿಯಾಯಿನ ಕ್ರಮದ ತೊಂದರೆ ಡಾಕ್ಟರ್ ಶಾಂತಾರಾಮ ಶೆಟ್ಟಿ ಅಂಗರೆ ಸೈಬರ್ ಪೊಲೀಸರಿಗೆ ದೂರು ಕೊರ್ದಿತ್ತರು. ಐತಂಚ ಕುಡ್ಲದ ಸೆನ್ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ತಡು. ಉಳ್ಳಾಲ ತಾಲೂಕು ಅಧಿಕೃತವಾದ ಸಾರ್ದಂಡು ಅಂದಿಟ್ಟು ಕುಡ್ಲಾ ತಾಲೂಕುದ ಉಳ್ಳಾಲ ಹೋಬಳಿ ಬೊಕ್ಕ ಬಂಟ್ವಾಳ ತಾಲೂಕುದ ಮುಡಿಪು ಹೋಬಳಿ ಸೇರ್ದುಂಡು. ನಾಟೆಕಲ್ಲಡು ತಾಲೂಕು ಆಫೀಸ್ ಶುರುವಾತುಂಡು. ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರದ 195ನೇ ತಾಟ್ ಪ್ರದೇಶ ಉಪ್ಪುನ ಉಳ್ಳಾಲ ತಾಲೂಕುನು ಅಧಿಕೃತವಾದ ಸಾರ್ದಂಡು. ಅಧಿಕೃತ ಆಫೀಸ್ ನಾಟೆಕಲ್ಲಡು ಕಾರ್ಯ ಶುರುಪತ್ತದುಂಡು. ಕುಡ್ಲಾ ತಾಲೂಕುದ ಉಳ್ಳಾಲ ಹೋಬಳಿ ಬೊಕ್ಕ ಬಂಟ್ವಾಳ ತಾಲೂಕುದ ಮುಡಿಪು ಹೋಬಳಿ ಒಟ್ಟು ಸೇರ್ದು ಉಳ್ಳಾಲ ತಾಲೂಕಾದ ಸಾರ್ದಂಡು. ಉಳ್ಳಾಲ ತಾಲೂಕುಡು ಕುಡ್ಲಾ ತಾಲೂಕು ಸುತ್ತುಗೂ ಸೇರ್ನ ಉಳ್ಳಾಲ ನಗರಸಭೆ, ಕೋಟೆಕಾರ್ ಪಟ್ಟಣ ಪಂಚಾಯತ್, ತಲಪಾಡಿ, ಸೋಮೇಶ್ವರ, ಕಿನ್ಯಾ, ಬೊಲ್ಮಾ, ಮುನ್ನೂರು, ಆಮ್ಲಮೊಗರು, ಹರಿಕಳ, ಪಾವೂರು, ಮಂಜನಾಡಿ, ಕೊಣಾಜೆ, ಬೋಳಿಯಾರ್ ಗ್ರಾಮುಲು ಬೊಕ್ಕ ಬಂಟ್ವಾಳ ತಾಲೂಕುದ ಮುಡಿಪು ಹೋಬಳಿಗೆ ಸೇರ್ನ ನರಿಂಗಾಣ, ಬಾರೆಪುಣಿ, ಕೈರಂಗಳ, ಕುರ್ನಾಡ್, ಸಜಿಪಾಪಡು, ಸಜಿಪಾನಡು, ಈರ ಬೊಕ್ಕ ಪಜಿರ್ ಗ್ರಾಮಲು ಸೇರಿರೆ ಇತದು ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರಗೂ ಸೇರುನ ರಾಷ್ಟ್ರೀಯ ರಾಜಮಾರ್ಗ 75 ಜೋಡ್ಸಾವನ ಮೇರೆ ಮಜಲು, ಕೊಡ್ಮಾಣ್, ಪುದು, ತುಂಬೆ ಗ್ರಾಮಲು ಮಾತ್ರ ಬಂಟ್ವಾಳ ತಾಲೂಕುಡು ಒರಿಯುಂಡು. ಬಾಕಿದ ಮಾತಾ ಗ್ರಾಮಲು ಉಳ್ಳಾಲ ತಾಲೂಕು ಸುತ್ತಗೂ ಬರ್ಪುಂಡು. ಉಳ್ಳಾಲ ಶಾಸಕರು ಯುಟಿಕಾದರ್ಲ ಅರೆನ ಕ್ಷೇತ್ರದ ಅಭಿವೃದ್ಧಿ ಬಗೆಟ್ ವಿವರ ಕೊಡ್ತೇರು. ಯಾಕೆ ಒಮ್ಮೆ ನಾವು ಭೂಮಿ ಇದೆಲ್ಲ ಚೇಂಜ್ ಮಾಡಿದರೆ ಒಮ್ಮೆ ಅದು ಮಂಗಳೂರು ತಾಲೂಕಿನ ಕಟ್ಟಾದರೆ ಸಾಫ್ಟ್ವೇರ್ ಮತ್ತು ಮಂಗಳೂರು ತಾಲೂಕಲ್ಲಿ ಖಾತೆ ಆಗೋದಿಲ್ಲ. ಅಲ್ಲಿ ಅದನ್ನು ನಾವು ಇನ್ಸ್ಟಾಲ್ ಮಾಡದಿದ್ದರೆ ಅಲ್ಲಿ ಕೂಡ ಆಗೋದಿಲ್ಲ. ಈ ಸಮಸ್ಯೆ ಇತ್ತು. ಸೊ ಅಲ್ಲಿ ನಾವು ಕೇಳಿದಂಥ ಮತ್ತೆ ನಾವು ಪರ್ಮನೆಂಟ್ ಸ್ಥಳ ನೋಡಿ ಪರ್ಮನೆಂಟ್ ಕಟ್ಟಡಕ್ಕೆಲ್ಲ ಅಪ್ರೂವ್ ಎಲ್ಲ ಹೋಗಿದೆ. ಈ ಸಂದರ್ಭದಲ್ಲಿ ಆರೋಗ್ಯ ಇಲಾಖೆಯವ್ರದ್ದು ನಮಗೆ ಒಮ್ಮೆ ಕೊಡಲಿಕ್ಕೆ ಆಗೋದಿಲ್ಲ ಅಂತ ಕೂಡ ಹೇಳಿ ನಮ್ಗೆ ಆಗದೆ ಬೇಕಿತ್ತಂತೇಳಿ ಅದೀಗ ಮತ್ತೆ ಅದನ್ನು ಸರ್ಕಾರಕ್ಕೆ ಬರೆದು ಅಧಿಕಾರಿಗಳು ಮತ್ತು ಮಂತ್ರಿ ಚರ್ಚೆ ಮಾಡಿ ಇದೀಗ ಆರೋಗ್ಯ ಇಲಾಖೆಯವರು ನಾಟೆಕಲ್ನ ಹಳೆ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ ಕಟ್ಟಡದಲ್ಲಿ ಉಳ್ಳಾಲ ತಾಲೂಕಿನ ತಾತ್ಕಾಲಿಕವಾದ ಕೆಚ್ಚನ್ನು ಪ್ರಾರಂಭ ಮಾಡಲಿಕ್ಕೆ ಅವಕಾಶ ಮಾಡಿ ಕೊಟ್ಟಿರ್ತಾರೆ. ನಾವು ಸೋಮವಾರ ದಿವಸ ಇದರ ಕೆಲಸ ಕಾರ್ಯಕ್ರಮದ ಪ್ರಾರಂಭ ಆಗ್ತದೆ ಅಂತೇಳಿ ನಿಮ್ಮ ಮುಖಾಂತರ ಜನರಿಗೆ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಬಹುಶಃ ಅಲ್ಲಿ ಇರುವಂಥ ವೈರಿಂಗ್ ಕೆಲಸ, ಬೇರೆ ಭೂಮಿ ಸಾಫ್ಟ್ವೇರ್ ಕೆಲಸ ಅಳವಡಿಸಿದ ನಂತರ 1 ತಿಂಗಳೊಳಗೆ ಅದನ್ನು ಅಧಿಕೃತವಾಗಿ ಎಲ್ಲ ಸವಲತ್ತುಗಳೊಡನೆ ನಾವಿವತ್ತು ಉದ್ಘಾಟನೆ ಮಾಡ್ತೇವೆ. ಇದು ಈ ಕ್ಷೇತ್ರದ ಜನಸಾಮಾನ್ಯರಿಗೆ ಭವಿಷ್ಯ ದಿನಗಳಿಗೆ ಅಭಿವೃದ್ಧಿಗೆ ದೊಡ್ಡ ಮಟ್ಟದ ತಳಹದಿಯ ಫೌಂಡೇಶನ್ ಫಾರ್ ದ ಡೆವಲಪ್ಮೆಂಟ್ ಆಫ್ ದಿಸ್ ಏರಿಯಾ. ಮತ್ತು ಅತ್ಯಂತ ಒಂದು ಸಣ್ಣ ವ್ಯಾಪ್ತಿಯಲ್ಲಿ ಒಂದು ತಾಲೂಕು ಸಿಕ್ಕಿದಾಗೆ ಕಾಂಪ್ಯಾಕ್ಟ್ ಏರಿಯಾಕ್ಕೆ ಒಂದು ತಾಲೂಕು ಬಂದಂಥ ಒಂದು ವಿಚಾರ ಕೂಡ ಇವತ್ತು ಮೂಲಂಜಿ ತಾಲೂಕು ಆಫೀಸ್ ಅದು ಎಂಗ್ಲು ಬಾರಿ ಒಂಜಿ ಉಪಕಾರ ಉಂಡು. ಜಿನ್ನ ಕುಡ್ಲಬೋದು ಬಾರಿ ಕಷ್ಟ ಬರೋಂದಿತ್ತ ಬಾರಿ ಒಂಜಿ ಎಡ್ಡ ಕಾರ್ಯಕ್ರಮ ಮಾಡ್ತದೆ ಮೂಲಂಜಿ ಬಾರಿ ಖುಷಿ ಅಂದುಂಡು. ಎಂಕ್ಲೆಗೆ ಮಂಗಳೂರು ತಾಲೂಕು ಮುಲ್ಪ ಉಳ್ಳಾಲ ತಾಲೂಕು ಆಯ್ನ ಮಸ್ತ್ ಒಂಜಿ ಈ ಉಳ್ಳಾಲ ಕ್ಷೇತ್ರದಾಗಲೇ ಮಸ್ತ್ ಒಂಜಿ ಉಪಕಾರ ಉಂಡು. ಅಂಚನೆ ಮುಲ್ಪ ಅಂದರೆ ಒಂಜಿ ಕಟ್ಟಡ ಈತ ತುನಗ ಈತ ಅರ್ಜೆಂಟ್ ಬಂತದ್ದು ಒಂಜಿ ಈ ಉಳ್ಳಾಲದ ಒಂಜಿ ಇಡೀ ಭವಿಷ್ಯದ ರೀತಿಲಾಗ ಆಗ್ತದೆ ಒಂಜಿ ಜೋಪಡಿ ಬಟ್ಲಾಗ ಉಂಡು ಈ ಒಂದು ನಮ್ಮ ತಾಲೂಕು ಒಂದೊಂಜಿ ಎಡ್ಡ ರೀತಿಯ ಒಂದು ತಾಲೂಕು ಆವದು ಮುಲ್ಪ ಒಂಜಿ ಇನ್ನೊಂಡ ಮಾತೆರೆಗಳ ಒಂದು ಸೌಕರ್ಯ ಎಡ್ಡೆ ಅಂದಿಟ್ಟು ನಡಪನು. ಉಳ್ಳಾಲ ತಾಲೂಕು ಅಧಿಕೃತವಾದ ಸಾರ್ ನೀಡಿದವರ ಉಳ್ಳಾಲ ಕ್ಷೇತ್ರದ ಜನಕ್ಕಳಿಗೆ ಖುಷಿ ಆತನು. ದುಂಬಾಂಡ ದೂರ ದೂರದ ಜನಕ್ಕಲು ತಾಲೂಕು ವಿಚಾರಡು ಒವ್ವೇ ಕೆಲಸಲೆಗೂ ಕುಡ್ಲಗೆ ಬರೋಡಿತ್ತಂಡು. ನನ್ನಂಚನಲಿಪ್ನವು ತಪ್ಪುಂಡು. ಅಭಿವೃದ್ಧಿ ಕಾರ್ಯಲ ರಬ್ಬಸ್ಸುಡು ಸಾಗೆರೆ ಉಂಡು. ಉಳ್ಳಾಲ ಕ್ಷೇತ್ರದ ಜನಕ್ಕಲಿನ ಪಾಕ ವರ್ಷದ ಬೇಡಿಕೆ ಕೈ ಸೇರ್ತಂಡು. ಕನ ನಿಜ ಆತಂಡು. ಕಾಪು ತಾಲೂಕು ಹೆಜಮಾಡಿ ಕೋಡಿದ ಬ್ರಹ್ಮ ಮುಗೇರ್ಕಳ ದೈವಸ್ಥಾನಡು ದೈವಲಿನ ನೇಮ ಏಪ್ರಿಲ್ 21 24 ಅಟ್ಟಣೆ ಮಲ್ತದಿರು. 22 ಕಾಂಡೆ ಆದಿಸ್ಥಳ ಹೆಜಮಾಡಿಡ್ದು ಭಂಡಾರ ಬತ್ತದು. ರಾತ್ರಿ 1 ಬೆಮ್ಮೆರೆ ಉಚ್ಚಯ. 23 ಮಧ್ಯಾಹ್ನ ಮಹಾನುಪ್ಪ ಪ್ರಸಾದ ಸೇವೆ. ರಾತ್ರಿ 7 ಮುಗೇರ್ಕಳ ದೈವಲಿನ ನೇಮ. ರಾತ್ರಿ 14 ತನ್ನಿಮಾಣಿಗ ನೇಮ. 24 ಕಾಂಡೆ 11 ಕತ್ತಲೆ ಕಾಣ ಗುಳಿಗನ ಕೋಲ. ಬಯ್ಯ ಆಜೆಕ್ ಜುಮಾದಿ ಬಂಟೇರ್ನ ನೇಮ ನಡಪೆರೆ ಉಂಡೊಂದು ಪ್ರಕಟಣೆ ತೆರಿಪಾದಿರು. ಇತ್ತೆ ಕೊಡೋರ ಇನ್ನಿತ ಮಲ್ಲ ಸುದ್ದಿಲು.
ಪೊಂಜೋ ಪ್ರಾಧ್ಯಾಪಕಿನ ಮಾನ ಮರ್ಯಾದೆ ದೆಪ್ಪುನಂಚ ಕೀಳುಮಟ್ಟದ ಪೋಸ್ಟರ್ ಅಂಟಾದ ಮಾನಸಿಕ ಉಪದ್ರ ಬಂಟ್ವಾಳ ಎಸ್ವಿಎಸ್ ಕಾಲೇಜ್ದ ಸಂಚಾಲಕರು ಪ್ರಾಧ್ಯಾಪಕರು ಇಂಚ ಮೂವೇರ್ನ ಬಂಧನ. ಒಮೆಗಾ ಆಸ್ಪತ್ರೆದ ಡಾಕ್ಟರ್ ಕೆ ಮುಕುಂದರೆಗ್ಗ ಕುಡ್ಲಡು ಪೌರತಮ್ಮನ ಮೆಚ್ಚುಗೆದ ಮರ್ಯಾದೆ, ವೈದ್ಯಕೀಯ ಸೇವೆಗೆ ಎಡ್ಡೆ ಮರ್ಯಾದೆ, ವೈದ್ಯ ಬೇಲೆಡು ಸಮಾಜ ಸೇವೆ ಮಲ್ಪರೆ ಅವಕಾಶ. ಡಾಕ್ಟರ್ ಸಿಎನ್ ಮಂಜುನಾಥ್. ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ವರ್ಷಾದಿ ಉಚ್ಚಯ, ಜಾತ್ರೆದ 7ನೇ ದಿನ ಪಗೆಲ ತೇರ್ದ ವಿನೋದನ. ಕುಡ್ಲಾ ತಾಲೂಕುದ ಉಳ್ಳಾಲ ಹೋಬಳಿ ಬಂಟ್ವಾಳ ತಾಲೂಕುದ ಮುಡಿಪು ಹೋಬಳಿ ಸೇರ್ದು ಅಧಿಕೃತವಾದ ಸಾರ್ನ ಉಳ್ಳಾಲ ತಾಲೂಕು ನಾಟೆಕಲ್ಲಡು ತಾಲೂಕು ಆಫೀಸ್. ಇಡೆಗು ಇನ್ನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೇನು.